ಒಂದು ಏತ್ ಡೆಡಿಕೇಶನ್ ಉಂಡು ಪಂಡದ ಎಲ್ಲಿ ಒಂದು ಸ್ಮಾಲ್ ಟೆಸ್ಟ್ ಮಲ್ತಿತ್ತೆ ಐಟ್ ನಮ್ಮ ಒಂದು ಸಬ್ಸ್ಕ್ರೈಬರ್ ಪಾಸ್ ಆತೀರು. ಸೊ ಆರನ್ನ ಮೆಗ್ದಿಲ್ಲ ಕೊಪ್ಪಾನು ಮ್ಯಾನಿಫೆಸ್ಟೇಷನ್ ನಂಬರು ಒಂದೇನು ನಿಕ್ಲು ಕಂಪ್ಲೀಟ್ ಅದು ಟ್ರಸ್ಟ್ ಮತ್ತು ಹೆಚ್ಚಿನ ನಿಮ್ಗೆ ಅಡ್ವೈಸ್ ಮಾಡ್ತೀರಿ. ಇವ್ರ ನಮ್ಮ ಮಗನು ಪಾರ್ಟ್ ಟೈಮ್ ಜಾಬ್ ಕಡಪಲಿಂದ ಆಡ ಯಾನ್ ಕಡಪುದಿಸಿದೆ ಐಮನ್ ಜಾಸ್ತಿ ಗೊತ್ತಾಗ್ಲಿ ಎಲ್ಲ ದಾದಾಣಲ್ಲಿ ಪಾತಿರುತ್ತೆ ನನ್ನ ಇಂಚಿ ನಾನು ಹೆಂಗೆ ಬೇಗ ಗೊತ್ತ. ನಮಸ್ತೆ ಮಾತೆ ಎಂಚಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಮಂಡೇ ಲಾಸ್ಟ್ ವೀಕ್ ಬಂದಿತ್ತೇನೆ ಸ್ಯಾಟರ್ಡೇ ಮಂಡೇನ ಬ್ಲಾಗ್ ಉಪ್ಪುಣು ಪಣದು. ಸೊ ಇನಿತ ಟಾಪಿಕ್ ಮ್ಯಾನಿಫೆಸ್ಟೇಷನ್ ಪ್ಲಸ್ ವಾಸ್ತು ಟಿಪ್ಸ್ ಕೊರೋನುಲ್ಲೇನ ಇಲ್ಲಡೆ ಮಂಡೇ ಸ್ಪೆಷಲ್ ದಾದ ಮನ್ಪೆ ವೆಜ್ ಕರಿ ಆತ. ಸೊ ಇನಿತ ವೆಜ್ ಕರಿ ಅನ್ ದಾದ ಮಂತೊಂದುಲ್ಲೆ ಅವಲ ನಿಕ್ಲಿಗೂ ತುಯರದಿಕ್ಕುನು ಅಂಚೆನೊಂಜಿ ಇಂಟ್ರೆಸ್ಟಿಂಗ್ ಟಾಪಿಕ್ ಲಾಸ್ಟ್ ವೀಕ್ ಬಂದಿತ್ತೇನೆ ಸ್ಯಾಟರ್ಡೇ. ಯಾನೊಂಜಿ ಟೆಸ್ಟ್ ಮಂತದಿತ್ತೆ ನಿಕ್ಲ ಮ್ಯಾನಿಫೆಸ್ಟೇಷನ್ ಏತ್ ಪಾಸ್ ಆದುಂಡು ಏತ್ ಯೂನಿವರ್ಸ್ಗೆ ಕನೆಕ್ಟ್ ಆದುಲ್ಲರು ನಿಕ್ಲ ಏತ್ ಫೋಕಸ್ ಉಂಡು ಏತ್ ಡೆಡಿಕೇಶನ್ ಉಂಡು ಪಂಡದೊಂಜಿ ಎಲ್ಲಿ ಒಂಜಿ ಸ್ಮಾಲ್ ಟೆಸ್ಟ್ ಮಂತಿತ್ತೆ ಐಟ್ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ ಪಾಸ್ ಆತೀರು. ಸೊ ಆರೆನ್ನ ಮೆಗ್ದಿಲ್ಲ ಆರೆ ನಾನು ಮಸ್ತ್ ಆರ್ನ ಫೇವ್ರೇಟ್ ಯೂಟ್ಯೂಬರ್ ಗ್ಯಾನ್ ಅಂಚ ಇನ್ಸ್ಟಾಗ್ರಾಮ್ ಅಟ್ಲ ನಾನು ಫಾಲೋ ಮಂತೊಂದುಲ್ಲೇರು ಅಂಚಿನ ಎಂಡ ಚಾಟ್ ಮಂತೊಂದುಲ್ಲೇರು. ಸೊ ಎನ್ನ ಆ ಮೆಗ್ದಿ ಎಂಕ್ ಪನ್ನಾಗ ಮಸ್ತ್ ಖುಷಿ ಅಂಡು ಯಾನ್ ಲಾಸ್ಟ್ ವೀಕ್ ಒಂಜಿ ಟೆಸ್ಟ್ ಮಂದಿನಿಟ್ಟು ಆರ್ ಪಾಸ್ ಆತೀರು. ಯಾನ ಇಟ್ಟು ಬಂದಿತ್ತೇನೆ 24 hours ಈ ಒಂಜಿ ಡಬ್ಬ ನಿಕ್ಲಿಗೆ ಜ್ಯುವೆಲ್ ಬಾಕ್ಸ್ದ ಡಬ್ಬ ತೂಯರ ದಿಕ್ಕನಾಂಡ ನಿಕ್ಕನ ಫಸ್ಟ್ ದ ಮ್ಯಾನಿಫೆಸ್ಟೇಷನ್ ಪ್ರೊಸೆಸ್ ಪಾಸ್ ಆತನಂದ ಅರ್ಥ. ಸೊ ಆರ್ ಪಾಸ್ ಆತೀರು ಅರ್ನೊಂಜಿ ಬ್ಯೂಟಿಫುಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಾಡ್ತೀರು. ಅಕ್ಲ ಇಲ್ಲ ದಾದನ ಒತ್ತಾರೆ ಮನ್ಪುನಗ್ಗೆ ಯಾರೀಗ ಒಂಜಿ ಜ್ಯುವೆಲ್ ಬಾಕ್ಸ್ ತಿಕ್ಕಂಗೆ ನಾನು ಬಂದಿತ್ತೇನೆ ಲಾಸ್ಟ್ ವೀಕ್ ಪನ್ನಗನೆ ತುಲೆ ಇಂಕೊಂಥರ ವೈಬ್ರೇಷನ್ ಬರ್ಕೊಂಡು ಬಾಡಿಡು. ಸೊ ಯಾನ್ ಲಾಸ್ಟ್ ವೀಕೆ ಬಂದಿತ್ತೇನೆ ನಿಕ್ಕುಲು ಅವೇ ಒಂಜಿ ವಸ್ತುದ ಮಿತ್ತು ಡೆಡಿಕೇಶನ್ನಿಂದ ಫೋಕಸ್ದಿಂದ ನಿಕ್ಕುಲು ಅವೇನೇ ಇಮ್ಯಾಜಿನ್ ಮಂತನ ಮೈಂಡ್ ಇಟ್ಕಂತನಾಂಡ ನಿಕ್ಲೆಗ 24 hours ಲೈಫ್ ಬೇರೆ ತಿಕ್ಕೊಂಡು ಪಂಡದು. ಸೊ ಮಸ್ತ್ ಜನ ಕ್ವಶನ್ ಪಾಡ್ತಾರೆ ನಿಕ್ಲು ಲಾಸ್ಟ್ ವೀಕ್ದ ಒಂದೇಟು ವೀಡಿಯೋಡು ಸೇಮ್ ಬಾಕ್ಸ್ ಆಪುನ ಬೇತೆ ಕಲರ್ ಆಪುನ ಪಂಡದು ಸೇಮ್ ಕಲರ್ ಯಾವಡು ಸೇಮ್ ಶೇಪ್ಡೆ ಬರೋಡು ಪಂಡದು. ಸೊ ಐಟ್ ಎನ್ನ ಒಂಜಿ ಮೆಗ್ದಿ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಆರು ಪಾಸ್ ಆತೀರು ಅಂಚ ಒಂಜಿ ಪಂಡೇರು ಅಕ್ಕ ಇಂಕ್ ಇಂಚ ತುಯರ ತಿಕ್ಕೊಂಡು ಯಾನೊಂಜಿ ಇಂಕಲ ಒಂಜಿ ಇಲ್ಲದ ಒತ್ತಾರೆ ಮನ್ಪುನಾಗ ಈ ಒಂಜಿ ಬಾಕ್ಸ್ ಸಡನ್ ಅದನ್ನ ಎದುರು ತಿಕ್ಕೊಂಡು ಪಂಡದು. ಸೊ ಅರೆಗೆ ಯೂನಿವರ್ಸ್ ಕನೆಕ್ಟ್ ಆತೀರು ದರ್ಪಂಡ ಒವೇ ಒಂಜಿ ಯಾನ್ ಪ್ರತಿ ಸಲ ಒಂಜಿ ವಿಡಿಯೋ ಪನ್ಪೇನ ನಮ್ಮ ಒವೇ ಒಂಜಿ ವಸ್ತು ಪಡೆಯೋಡಾಂಡ ಆ ಒಂಜಿ ವಸ್ತುದ ಮಿತ್ತು ನಮಕೊಂಜಿ ಜುನೂನ್ ಬೋಡು ಅಂಚನೆ ಒಂಜಿ ಡೆಡಿಕೇಶನ್ ಬೋಡು ಫೋಕಸ್ ಬೋಡು ಅಂಚನೆ ಒಂಜಿ ಐತನೇ ಮಿತ್ತು ಪಾಸಿಟಿವ್ ಆದ ಥಿಂಕ್ ಮಂತನ ಮಾತ್ರ ಪ್ರತಿ ಒಂಜಿ ವಿಷಯ ಮಿರಾಕಲ್ ಟೈಪ್ ನಡತೊಂದು ಕೊಪ್ಪುಂಡು ಯೂನಿವರ್ಸ್ಲ ಕನೆಕ್ಟ್ ಆಪುನ ಅಂಚನೆ ಒಂಜಿ ನಿಕ್ಲ ಒಂಜಿ ಟ್ರಸ್ಟ್ ಐತ ಮಿತ್ತು ಇತ್ತಿನ ಒಂಜಿ ಟ್ರಸ್ಟ್. ಸೊ ಪ್ರತಿ ಒಂಜಿ ವಿಷಯ ಟ್ರಸ್ಟೇ ಇತ್ತೆ ನಮ್ಮ ದೇವೇರಡ ನಮ್ಮ ಒಂಜಿ ಬುಲ್ತದ ಪನ್ಪ ಅರಿಗೆ ಖಂಡಿತವಾಗಲ ತಟ್ಟುಂಡು ನಮ್ಮ ಒವೇ ಒಂಜಿ ಸಮಸ್ಯೆ ಬೇತಕ್ಲೆಗೆ ಒಂಜಿ ಶೇರ್ ಮನ್ಪುನ ಬದಲು ಅವೇ ಒಂಜಿ ದೇವರನ್ನ ಎದುರು ಕಣ್ಣನೀರು ಪಾಡ್ದು ಬುಲ್ತನ ಖಂಡಿತವಾದ ಅರೆಗೆ ತಟ್ಟುಂಡು ಬೊಕ್ಕ ನಮ್ಮ ಮನ್ಪುನ ಕಾರ್ಯ ಸೀದೊಡಿತಿನ ಸತ್ಯಡಿತಿನ ಖಂಡಿತವಾದ ದೇವರು ಎರ್ನಾಡಲ ಒಂಜಿ ರೂಪಡು ನಿಕ್ಲೆಗೆ ಹೆಲ್ಪ್ ಖಂಡಿತ ಮನ್ಪೇರು ಒಂದು ಎನ್ನ ಸ್ವಂತ ಅನುಭವ ದೇಪಂಡ ತುಲೆ ನಮ್ಮ ಒರಿಯಾಗ ದಾನ ಮಂತನಲ್ಲ ಕುಡರೆ ಗೊತ್ತೇರಬಲ್ಲಿ ಈ ಕೈಟ್ ದಾನ ಮಂತನ ಈ ಕೈಗೂ ಗೊತ್ತೇರಬಲ್ಲಿ ಗೊತ್ತಣ್ಣ. ಸೊ ನಮ್ಮ ಮನ್ಪುನಂಚಿನ ಕಾರ್ಯ ಐಟ್ ಪ್ರತಿಫಲ ಬರ್ಪುಂಡು ಪಂಡದ ಅಪೇಕ್ಷೆ ಮನ್ಪೆರಲ್ಲಿ ಆ ಫಲ ಉಂಡದ ಕುಡರೆನ ಮುಖಾಂತರ ದೇವೇರು ಬೇತೆಗ್ಲಿಂದ ನಮಗೆ ಹೆಲ್ಪ್ ಮಾಡ್ತಾರೆ ಕಡಪು ಬೇರು ಎನ್ನ ಲೈಫ್ ಮಸ್ತ್ ಮಿರಾಕಲ್ ಆಗ್ತಾನೆ. ಸೊ ಎನ್ನ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಪ್ರತಿ ಒಂಜಿ ವೀಡಿಯೋಡ್ಲಿ ನಾನು ಪನೊಂದು ಬರ್ಪೇನು ಅಂಚ ಪೋಪುನ ಸಾಧ್ಯ ಉಂಡದ ಅವು ಸೀದೊಡಿತುನಂಡ 100% ನಿಕ್ಲೆ ರಿಸಲ್ಟ್ ಬರ್ಪುಣೆ ಯೂನಿವರ್ಸಲ್ ಅಂಚೆನೆ ಏರು ಸತ್ಯಡುಲ್ಲೇರು ಏರು ಸೀದೊಡುಲ್ಲೇರು ಅಕ್ಲೆಗೆ ಮಾತ್ರ ಕನೆಕ್ಟ್ ಆಪಿನಿ ನಮ್ಮ ಮನ್ಪುನ ಕಾರ್ಯ ಎಡ್ಡೆಡುಪೋಡು ಎದುರುದಕ್ಲೆಗ್ಲ ಎಡ್ಡೆ ಮನ್ಪೋಡು ಅಂಚೆತ್ತನಾಡ ಸಕ್ಸಸ್ ಆಪುನು ಪಾಸಿಟಿವ್ ಆದೆ ಥಿಂಕ್ ಮನ್ಪುಲೆ ಪಾಸಿಟಿವ್ ಆದೆ ನಿಕ್ಲೆ ರಿಸಲ್ಟ್ ತಿಕ್ಕೊಂಡು ಹೋಗ್ಪುನು. ಸೊ ಇನಿಯಾನು ಒಂಜಿ ಅವೇ ಇತ್ತೆ ಒಂಜಿ ಅಡಿಗೆ ಮನ್ಪೇನ ಆಯ್ತು ಮಿಡ್ಲೆಡ್ ಒಂಜಿ ಫಸ್ಟ್ ವಾಸ್ತು ಟಿಪ್ಸ್ ಕೊಪ್ಪೇನ ಆಯ್ತಕ್ಕ ಮ್ಯಾನಿಫೆಸ್ಟೇಷನ್ ಹೊಸತೊಂಜಿ ನಂಬರ್ದೊಟ್ಟಿಗೆ ಬೈದೇನ. ಸೊ ವಿದೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ಸ್ ಸ್ಟಾರ್ಟ್. ಮಾರ್ಕೆಟ್ ಹೋದಿತ್ತೆ ಅಂಚೆ ಒಂಜಿ ಫ್ರೆಶ್ ಕೆಂಪುದೊಂಜಿ ಪದಪೆದೊಂಜಿ ಪಲ್ಯ ಮನ್ಪೇನ ನೆತ್ತ ಅಂಚೆನೆ ಕಂಚಾಲದ ಫ್ರೈ ಎಡ್ಡೆ ಹಾಕೊಂಡು ತರಕಾರಿ ದಪ್ಪಗ ನೆತ್ತೊಂಜಿ ಫ್ರೈ ಮಂತ್ ದಿನಿಯರ ವನಸ್ಪತಿಗೆ ಟೇಸ್ಟ್ ಬೇತೇನೆ ಪುಣ ಅಂಚ ಅಂಚೆನೆ ಮಶ್ರೂಮ್ ಕನದೆ ಮಶ್ರೂಮ್ ಮಸಾಲ ಮಂತೊಂದುಲ್ಲೇನಿ ವೆಜ್ ಮಂಡೇ ಸ್ಪೆಷಲ್ ಅಂಚ ಬಕ್ಕೊಂಜಿ ಬೇಬಿ ಕಾರ್ನ್ ಎಲ್ಲ ಪತ್ತೊಂದು ಬರ್ತೇನೆ ಒಂದು ಎಡ್ಡೆ ಹಾಕೊಂಡು ಆ ಒಂದು ಚಿಲ್ಲಿ ಸಾಸ್ ಬೊಕ್ಕ ಸೋಯಾ ಸಾಸ್ ಪೂರ ಪಾಡ್ದು ಒಂಥರ ಸ್ಪೈಸಿ ಮಂತ್ ತಿಂದು ಎಡ್ಡೆ ಹಾಕೊಂಡು ಬೈಯದ ಪುರ್ತುಗು
ಕೊಂತೆ ಲಿಚ್ಚಿ ಕಂತೇನು ಎನ್ನ ಎಲ್ಲಿಯ ಮಗಕ್ಕೆ ರಜೆ ಸ್ಟಾರ್ಟ್ ಆಯ್ತು ನಂಚ ಮಮ್ಮಿ ಲಿಚ್ಚಿ ತೆಗೆದುಕೊರ್ಲಿ ಅಂತ ಬಂಡೆ ಅಂಚೆ ಲಿಚ್ಚಿ ಕೊಟ್ಟು ಬರ್ತಾನೆ ಎಲ್ಲಿಯ ಮಗ ಎಲ್ಲಿ ಮಲ್ಲ ಮಗಕ್ಕೆ ನೀ ಎಕ್ಸಾಮು ಅಂಚೆ ಇನ್ನಿ ಲಾಸ್ಟ್ಗೆ ನಾ ಎಕ್ಸಾಮು ಅಂಚ ಎಕ್ಸಾಮ್ ಕೂತಿ ಎಲ್ಲಿಯ ಮಗ ಇರಲಿ ಅಂಚ ನನ್ನ ಒಂದೊಂಜಿ ಫಸ್ಟ್ ಒಂಜಿ ಇಂದತ್ತೊಂಜಿ ಮಶ್ರೂಮ್ ಒಂಜಿ ಮನ್ಪೋಯನು ಅಂಚೆನೆ ಒಂದು ಕಟ್ ಮಂತು ನಿತ್ಲಕ್ಕ ನೆನಿಕಲ್ದಲ್ಲ ಪಾತೇವೇನು ಅದು ಹೋದರೆ ಬಿಡೋದು ಲೆಜ್ಜೆಮೆ ಮನಸ್ಸುಂದ ಇರ್ಬೇಕು ಇಂಚಿನ ಎಂಚಿನ ಮನಸ್ಸುಂದ ಇರ್ಬೇಕು ಕೂಲಗೆ ನಾನು ಕೋಡೆ ಪಂಡೆ ಮಮ್ಮಿ ನಾನು ಎಲ್ಲೇ ಹೋದ್ವೆ ಅಂದು ಪಂಡೆ ಅದರಲ್ಲಿ ಚೈಟ್ ಉಂಡು nupunya tengge anjay namanya tadi punya berapa mantan itte kalpu bayi yoga bere udpen itte kalpu ಅವತ್ತು ಒಂದು ಮರತ ಕೈಲಿತ್ತು ಅವತ್ತು ರೌಂಡ್ ಕೈ ಬ್ರೌನ್ ಬುತ್ತಿ ಪಡ್ತು ಫೋನ್ ಮಾಡ್ತೀವಿ ಅದಕ್ಕೆ ನೋಡಿದೆ ದುಂಬು ಮ್ಯಾರೇಜ್ ದುಂಬು ಇಂಥ ದಾಚಿನ ಪಾಡ್ನಾಗೆ ಪಾಡ್ದು ಬಲ್ಕೊಂಡಿತ್ತೆ ಮತ್ತು ಕರೆಂಟ್ ಕೊಲೆ ಬರೋದಿತ್ತೆ ಆಯ್ಕೆ ಅಮ್ಮ ಬಸದಿದ್ದು ಉಂಟು ಇದೇ ದಾಸೆ ಮಾಡಿ ಬಲಿಕೊಂಡು ಮಶ್ರೂಮ್ ಮೂರು ಮಶ್ರೂಮ್ ಬೇಯರದಿತ್ತೆ ಐದು ಘಾಟ್ ಹಾಕೊಂದುಂಡು ಅಂಚ ತೆಮ್ಮ ಬರೋದುಂಡು. ಓಕೆ ಫ್ರೆಂಡ್ಸ್, ನಿಕ್ಲೆಗ್ ಇತ್ತೊಂಜಿ ಪಂದು ಕೊಪ್ಪೆನು ಒಂಜಿ ಶ್ಲೋಕ ದಾದ ಗೊತ್ತುನ
ನಿಖಲ ಸರೌಂಡಿಂಗ್ ನೆಗೆಟಿವ್ ಎನರ್ಜಿ ಪುಣು ಅಂಚನೆ ನಿಖಲ ಸರೌಂಡಿಂಗ್ ನೆಗೆಟಿವ್ ಜನಕ್ಕುಲ್ಲ ಒಪ್ಪೇರು ನಿಖಲ ಬಗ್ಗೆ ನೆಗೆಟಿವ್ ಪನ್ನೊಂದು ಪತ್ತೊಂದು ಒಪ್ಪೇರು. ಸೊ ಅಕನ ಅಂಚಿನ ಜನಕ್ಕಲು ಹಿಡ್ದು ನಿಖಲು ಅಕುಲಾದಿ ಅಕುಲೇ ಬುಡ್ದು ಪೋಪುಲಕ ನೆಗೆಟಿವ್ ಜನಕ್ಕಲು ಬುಡ್ದು ಪೋಪುಲಕ ಅಂಚನೆ ಒಂಜಿ ನಿಖಲ ಸರೌಂಡಿಂಗ್ ನೆಗೆಟಿವ್ ಎನರ್ಜಿ ಇತ್ತನಾಂಡ ಅತನಾಂಡ ಇಲ್ಲದ ನೆಗೆಟಿವ್ ಎನರ್ಜಿ ಇತ್ತನಾಂಡ ನಿಖಲು ಈ ಒಂಜಿ ಶ್ಲೋಕನ ದಿನಟು 100 ಸಲ ಚಾಂಟ್ ಮನ್ಪುಲಿ. ಓಂ ನಮೋ ಭಗವತೆ ವಾಸುದೇವಾಯ, ಓಂ ನಮೋ ಭಗವತೆ ವಾಸುದೇವಾಯ, ಓಂ ನಮೋ ಭಗವತಿ ವಾಸುದೇವಾಯ ಉಂದೇನು 100 ಸಲ ಪ್ರತಿದಿನ ಚಾಂಟ್ ಮನ್ಪುಲಿ. ನಿಕ್ಕಲ ನೈಫುಡು ಏರು ಪೂರ ನೆಗೆಟಿವ್ ಜನಕ್ಕಲು ನಿಕ್ಕಲ ಬಗ್ಗೆ ನೆಗೆಟಿವ್ ಅದು ಪಾತಿರೊಂದುಲ್ಲೇರು ಅಂಚನೆ ನಿಕ್ಕಲ ಇನ್ನಡು ಇಂಚಿನ ನೆಗೆಟಿವ್ ಎನರ್ಜೀಸ್ ಉಂಡು ಒಂದು ಪೂರ ಆಟೋಮೆಟಿಕ್ ಆದ ಪೋಪುಂಡು. ಸೊ ಒಂದು ಕಂಪ್ಲೀಟ್ ನೆಗೆಟಿವ್ ಎನರ್ಜಿ ಪೋಯಿನ ಮುಟ್ಟ ಚಾಂಟ್ ಮನ್ತೊಂದುಪ್ಲಿ ಪ್ರತಿದಿನ 100 ಸಲ ಚಾಂಟ್ ಮನ್ಪುಲಿ. ಓಕೆ, ಸಾರ್ಟ್ ಉತ್ಪನ್ನ ಶೋ ಕಾತು ತೆಂಗಾಗಿ ಸರಿ ಮಗ ಉಪ್ಪು ಪುಳಿ ಖಾರ ಅದು ಸೂಪರ್ ಆತನು. ಬಲ್ಲ ಕ್ಯಾಮರಾಮನ್ ಬಲ್ಲಗೆ ಇನ್ನೇನ ಕ್ಯಾಮರಾಮನ್ ಎನ್ನ ಎಲ್ಲಿ ಮಗೆ ಬಲ್ಲ ತುಪ್ಪ ಭಾರಿ ಶುಕ ತುಲೆನ ಮಶ್ರೂಮ್ ಪೆಪ್ಪರ್ ಮಸಾಲ ಇಸ್ ರೆಡಿ. ಭಾರಿ ಶುಕ ಆತನು. ಭಾರಿ ಶುಕ ಆತನು. ಮುಂದೆ ಒಂತೆ ಆಪಿನತ ಐಕ್ಯಾನು ಪದ ಸೊಪ್ಪುಲ ಪತ್ತೊಂದು ಬೈದ್ಯಾನು ಅಂಚೆನಂಜಿ ಕಂಚಲದೊಂಜಿ ಫ್ರೈ ಮನ್ಪೆ ಪಂಡದು ಅಂಚೆ ಒಂಜಿ ಕಜಿ ಪಾಂಡು ಎಂಚಲ ನಾನು ಕೂಡ ಒಂಜಿ ಪದ ಸೊಪ್ಪು ಮಂತೊಂದುಲ್ಲೇನು ಅಂಚನೆ ನಾನು ನಿಕಲ್ಡಲ್ಲ ಒಂತೆ ಚಿಕ್ ಚಾಟ್ ಮನ್ಪೆ ಪಾತಿರ್ವೆ. ಓಕೆ, ಫ್ರೆಶ್ ಉಂಡು ಪದಪೆ ಫ್ರೆಂಡ್ಸ್ ಏನು ನಿಕ್ಲಿಗೆ ಮುರಣಿ ಪಂಡೆ ಆತನು ಅವನು ಮೆಡಿಟೇಷನ್ ಮನ್ಪುಲೆ ಒಂದು ಪಂಡದು ಡ್ಯಾಗ್ ಮೆಡಿಟೇಷನ್ ಮನ್ಪೆರೆ ಪನ್ಪುನ್ ಪಂಡ ಉಂದೆಟ್ಟು ನಿಕ್ಲಿಗೆ ದಾದ ಗೊತ್ತುಂಡ ಒಂಜಿ ಫೋಕಸ್ ಬರ್ಪುನು ಡೆಡಿಕೇಶನ್ ಬರ್ಪುನು ಬಕ್ಕ ಅಂಚೆನೆ ಒಂಜಿ ಸ್ಟೂಡೆಂಟ್ಸ್ ಅನ್ನ ಅಕ್ಲಿಗೆ ಒಂಜಿ ಕಾನ್ಸಂಟ್ರೇಷನ್ ಕಲ್ಪೆರೆ ಮೆಮೊರಿ ಪವರ್ ಎಡ್ಡೆ ಹಾಕುನು ಅಂಚೆನೆ ನಿಕ್ಲಿಗೆ ಒಂಜಿ ಉಲ್ಲ ಹಿಡ್ದೆ ಒಂಜಿ ಇದಾದ ಗೊತ್ತುಂಡ ಇಂಟ್ಯೂಷನ್ ಪಂಡ ಎದುರ್ದಕ್ಕಲು ದಾದಾಂಡಲ ಒಂಜಿ ಅಕಲ ದಾದಾಂಡಲ ಒಂಜಿ ಉಂದಿತ್ತು ನಾಂಡುಂಡತ ನಿಕ್ಲಿಗೆ ಇಂಟ್ಯೂಷನ್ ಉಲ್ಲ ಹಿಡ್ದೆ ಒಂಜಿ ಗೊತ್ತಾಪುನು ನರಮನ್ ಎದುರ್ದಾಯನ ನರಮನ್ನ ದಾದ ಇಂಟೆನ್ಷನ್ ಉಂಡು ಪಂಡದ ನಿಕ್ಲ ಇಂಟ್ಯೂಷನ್ ಪನ್ಪುನು ಗೊತ್ತಾಂಡ ಉಲ್ಲ ಹಿಡ್ದೆ ನಿಕ್ಲೆ ಗೊತ್ತಾಪುನು ಎದುರ್ದಕ್ಕಲು ವಾ ಇಂಟೆನ್ಷನ್ ನಿಕ್ಲ್ದ ಪಾತೆರ ಬರ್ಪೇರು ವಾ ಇಂಟೆನ್ಷನ್ ದಾದ ಮನ್ಪೇರು ಬರ್ಪೇರು ಪ್ರತಿ ಒಂಜಿ ಗೊತ್ತಾಪುನು ನಿಕ್ಲಿಗೆ ಪ್ರತಿವರಿಯನ್ನ ಆಕ್ಟಿವಿಟೀಸ್ ಗೊತ್ತಾಪುನು ಗೊತ್ತಾಂಡ ಎಂಕ್ ಜಾಸ್ತಿ ಗೊತ್ತಾಪುನು ಏರ್ಲ ದಾದಾಂಡಲ ಪಾತೆರ ಇತ್ತು ಇಂಚಿ ನಾನು ಹೆಂಗೆ ಬೇಗ ಗೊತ್ತಾಪುನು ಗೊತ್ತಾಂಡ. ಸೊ ಯಾನು ದುಂಬುಪುರ ಅಂಚಪುರ ಇಜ್ಜಾನು ದುಂಬುಪುರ ಯಾನು ಏರ್ಲ ಪಾತೆರ ನಿತ್ತು ನಾನು ಬೇಗ ನಮ್ಮೊಂದಿತ್ತೆ ಬೇಗ ಮೋಸ ಹೋಗ್ತೀನಿ ನಾನು ದುಂಬುಪುರ ಗೊತ್ತಾಂಡ. ಏಪ ನಮ್ಮ ಒಂಜಿ ಮೆಡಿಟೇಷನ್ ಬಕ್ಕ ಸ್ಪಿರಿಚುವಲ್ ಅವೇಕನಿಂಗ್ ಅನ್ನಗ ಬಕ್ಕ ಒಂಜಿ ಯೂನಿವರ್ಸ್ ಕನೆಕ್ಟ್ ಅನ್ನಗ ನಮಕ್ ಯೂನಿವರ್ಸೇ ಪಂದು ಕೊರ್ಪುಂಡು ತುಲ ಏರ್ ಸರಿ ಉಳ್ಳಿರಿ ಸರಿ ಜೇರ್ಪಂಡ ಪಂಡ ಲೈಫ್ ಉಂಡಕ ಪೂರೆಲ್ಲ ಕೆಲದಕ್ಕೂ ನಮಕ್ ಬುದ್ಧಿ ಕಲ್ಪೇರಿಂದ ಬರ್ಪ ಗೊತ್ತಾನ ಫೂಲ್ ಮನ್ಪೇರೆ ಬರ್ಪ ಅಪ್ಪಗ ದುಂಬುಪುರ ಏನು ಬೇಗ ಫೂಲ್ ಅವನಿತ್ತು ದಯಪಂಡ ಪ್ರತಿವರಿಯನ್ನು ಒಂಜಿ ಕಣ್ಣು ಮುಚ್ಚಿದ್ದು ನಮ್ಗುಂಡು ಟ್ರಸ್ಟ್ ಮನ್ಪು ಬೇಗ ಇತ್ತೇನು ಒಂಜಿ ಒರಿಯನ್ನು ನಂಬುಡಣ್ಣ ಒಂಜಿ 10 ಸಲ ಯೋಚನೆ ಮನ್ಪೆ ದಯಪಂಡ ನಮಕ್ ಮೆಡಿಟೇಷನ್ ಮನ್ಪುನಾಗ ಅವೇ ಒಂಜಿ ಬೆನಿಫಿಟ್ ನಮಕ್ ನಮ್ಮ ಇಂಟ್ಯೂಷನ್ ಉಂಡತ ಅವು ಜಾಗರಣೆ ಅನ್ನಗೊಂಡತ ನರಮನ್ನ ಬೇಗ ಗೊತ್ತಾಪುನು ಅಂಚ. ಸೊ ಯಾನು ಐಕೋಸ್ಕರ ಪೂರೆಲ್ಲ ಮನ್ಪುನು ಮೆಡಿಟೇಷನ್ ಮನ್ಪುಲಿ ಮೆಡಿಟೇಷನ್ ನಿಕ್ಲೆಗ್ ನಿಕುಲು ದಾದ ಪಡೆಯುಡು ಉಲ್ಲತುಲ ಅವೇನು ನಿಕ್ಲೆಗ್ ಇಮ್ಯಾಜಿನ್ ಮನ್ಪುಲಿ ಗೊತ್ತಾಂಡ ಐಕೋಸ್ಕರ ಯಾರು ಮುರಣಿ ಪನ್ನಿ ಮೆಡಿಟೇಷನ್ ಮನ್ಪುಲಿ ಮೆಡಿಟೇಷನ್ ದಾತ ಬೆಸ್ಟ್ ಓಲೆಜ್ಜಿ ಬಕ್ಕ ಏರ್ಲ ಎಲೋನ್ ಉಲ್ಲರು ಎಂಕ್ಲಿಗೆ ಫ್ರೆಂಡ್ಸ್ ಇಜ್ಜಿ ಪಂಡದ ದಾಲ ಫೀಲ್ ಮನ್ಪುಜಿ ನಿಕುಲು ಎಂಚಿನ ನಿಕಲ ಲೈಫ್ ಸಾಧನೆ ಮನ್ಪೇರು ಐತ ಬಗ್ಗೆ ಮಾತ್ರ ಯೋಚನೆ ಮನ್ಪುಲೆ ಬಕ್ಕ ಫ್ರೆಂಡ್ಸ್ ನಕಲು ನಿಕಲ ಆನಾಗ ಬರ್ಪೇರು ಬಕ್ಕ ಫ್ರೆಂಡ್ಸ್ ಎಲ್ಲ ಮಸ್ತ್ ಫ್ರೆಂಡ್ ಸರ್ಕಲ್ ದೀವನ ಹಚ್ಚಿ ದಯಪಂಡ ಐಟ್ ನಿಕ್ಲಿನ ಸ್ಪಾಯಿಲ್ ಮನ್ಪೆರ್ಲ ಬರ್ಪೇರು ದಯಪಂಡ ಎನ್ನ ಅರ್ಧ ಲೈಫ್ ಇಂಚನೆ ಕೊಂಡು ದಯಪಂಡ ನಮ್ಮಡ ಉಂಡದು ಉಪ್ಪುನಾಗ ಪೂರ ಬರ್ಪೇರು ನಾಟಕ ಮಾಡ್ಕೊಂಡು ಗೊತ್ತಾಂಡ ಬಕ್ಕ ನಮ್ಮಡ ಉಪ್ಪದಿನ ಪೂರ ಪೋಪೇರು ಐಕ್ ನಿಕ್ಲನ ಎಡ್ಡೆತನ ಅಡ್ವರ್ಟೈಸ್ ಇದೆ ತಂಡ ನಿಕಲ ಹೋದ ಬರ್ಪೇರು. ಸೊ ಫ್ರೆಂಡ್ಸ್ ನಕ್ಲೇನು ಚೂಸ್ ಮನ್ಪುನಾಗಲ ಥಿಂಕ್ ಮಂತದ್ದು ಚೂಸ್ ಮನ್ಪುಲ ದಯಪಂಡ ಎದುರುಡು ನಿಕ್ಲಿಗೆ ಎಡ್ಡೆಡುಪ್ಪೇರು ಬಕ್ಕ ಪಿರವುಡು ಗೊಬ್ಬೇರು ಅದಕ್ಕೋಸ್ಕರ ಮಸ್ತ್ ಫ್ರೆಂಡ್ಸ್ ನಕ್ಲೇನು ದೀಪು ನೆಡ್ದು ಒಂಜಿ ಸಿಲೆಕ್ಟೆಡ್ ಒಂಜಿ ಎಟ್ಟೆ ದಿನ ಕರೆಕ್ಟ್ ಫ್ರೆಂಡ್ಸ್ ನಕ್ಲೇನು ಒಂಜಿ ದೀವೊಮ್ಮೆ ದಯಪಂಡ ಫ್ರೆಂಡ್ಸ್ ಇಚ್ಚಿನಾಡಲ್ಲ ಒಂಜಿ ಕಾಣಲ್ಲ ಬೋರ್ಡ್ ಆತ ಫ್ರೆಂಡ್ಸ್ ಕಂಡಲ್ಲ
ಅಂಡ ಕೆಲದಕ್ಕೆ ಲಂಚ್ ಒಪ್ಪುಜೇರು ಗೊತ್ತಾಂಡ ಲೈಕ್ ಫ್ರೆಂಡ್ ಸರ್ಕಲ್ ಜಾಸ್ತಿ ದೀವಚ್ಚಿದೆ ಪಂಡ ಮಸ್ತ್ ಡೇಂಜರ್ ನೀಕು ಪೂರ ಇಟ್ಲ ತೂದುಪ್ಪರು ಫ್ರೆಂಡ್ಸ್ ನಕ್ಲೆ ಅನ್ಪುನೊಂದು ಮೋಸ ಮನ್ಪುನೊಂದು ಐಕ್ ಚೂಸ್ ಮನ್ಪುನಂಗಲ ಫ್ರೆಂಡ್ಸ್ ನಕ್ಲೆ ತೂದೆ ಚೂಸ್ ಮನ್ಪುಲಿ ಗೊತ್ತಾಂಡ ಫ್ರೆಂಡ್ ಸರ್ಕಲ್ ಜಾಸ್ತಿ ಇತ್ತು ನಾ ಎಡ್ಡೆ ಹತ್ತು ದೇಪಂಡ ಪೂರ ಜಾಲಿ ಮನ್ಪೆರೆ ಪೂರ ಬರ್ಪೇರು ಅವೇ ಅಕ್ಲು ಎಡ್ಡೆ ತನಕ ಬರಾಡ್ಗೆ ತುಕ ನಿಕ್ಲಿಗೆ ಹಾಳು ಮನ್ಪೆರೆ ಏತು ಜನದ ಬರ್ಪೇರು ಅವು ಎಡ್ಡೆಯಾರೆ ಬರಾಡ್ ತುಕ ಅಕುಲು ಬರ್ಪು ಜೇರೆ ಇರಲ್ಲ ಐಕ್ ನಮಕ್ ದಾದ ಜೀವನ ದಾದ ನಮ್ಗೆ ಸಾಧನ ಮನ್ಪೆರುಂಡು ಅವೇನು ಮಾತ್ರ ಫೋಕಸ್ ಕೊರ್ದು ಐತ ಪಿರೋಡೆ ಪೋಂಡು ಬಕ್ಕಲ ಇಂದಿತ್ತ ಜಾಲಿ ಲೈಫ್ ಹಾಕೊಂಡು ಪೂರಕ ಸ್ಥಾನ ಮಾನ ಮರ್ಯಾದೆ ಪ್ರಬಂಧ ನಮ್ಗೆ ಮನ್ಪೊಲಿ ಎಂಜಾಯ್ ಮನ್ಪೊಲಿ ಫಸ್ಟ್ ನಮಕ್ ಎಂಚಿನ ಅಚೀವ್ ಮನ್ಪೆರುಂಡು ಲೈಫ್ ಅವೇ ಮಾತ್ರ ಐತ ನಿಂತು ಮಾತ್ರ ನಮಗೆ ಗೋಲ್ ದೀವೋಡು ನಮ್ಮ ಕೆಲದಕ್ಲಿಗೆ ಒಂಜಿ ಟೆನ್ಷನ್ ಉಪ್ಪುನು ಯಾನ ಎಲ್ಲೋನುಲ್ಲೆ ಎನ್ನ ನೀರ್ಲ ಲೈಕ್ ಮನ್ಪುಜೇರು ಪತ್ತು ಯಾವ ಪುರದ ಆಲ ಟೆನ್ಷನ್ ಮನ್ಪುಜಿ ನಿಕುಲು ಡೈಲಿ ಉಂಡತ ಒಂಜಿ ಮೆಡಿಟೇಷನ್ ಮನ್ಪುಲಿ ಐಟ್ ಬೊಕ್ಕ ನಿಕ್ಲಿಗೆ ಒಂಜಿ ಒಂದು ಉಪ್ಪುಜಿ ಪಂಡ ಸೆಲ್ಫ್ ಕಾನ್ಫಿಡೆನ್ಸ್ ಉಪ್ಪುಜಿ ಅಪ್ಪ ಒಂಜಿ ಮಿರರ್ದ ಎದುರು ಪೋಲೆ ನಿಕ್ಲಾತಿಗೆ ಎದುರು ಗಟ್ಟಿ ಉಂಟುದು ಪಾತ್ರೆ ನಿಕ್ಲಿಗೆ ಉಲ್ಲ ಹಿಡಿದು ಸೆಲ್ಫ್ ಕಾನ್ಫಿಡೆನ್ಸ್ ಬರ್ತೀನಿ ಕೆಲದಕ್ಲಿ ಇಂಟರ್ವ್ಯೂ ಅಟೆಂಡ್ ಅನ್ನಗಲ್ಲ ಒಂಥರ ಶಿವರಿಂಗ್ ಹಾಪಿನಿ ನರ್ವಸ್ ಹಾಪಿನಿ ಪೂರ ಸೊ ನಿಕುಲೆ ಡೈರೆಕ್ಟ್ ಫೇಸ್ ಮಿರರ್ದ ಎದುರು ಉಂಟುದು ನಿಕ್ಲಿಗೆ ಗಟ್ಟಿ ಪಾತ್ರೆ ಅಂಚೆ ಉಪ್ಪನ ಪೂರ ನಿಕ್ಲಿ ಕಾನ್ಫಿಡೆಂಟ್ ಬರ್ಕೊಂಡು ಗೊತ್ತಾಂಡ ಕೆಲದಕ್ಲಿ ಒಂಥರ ನರ್ವಸ್ ಎರಡಲ್ಲ ಪಾತ್ರೆ ನರ್ವಸ್ ಅಂಚೆ ಪೂರ ಒಪ್ಪುಂಡು ಅವು ಪೂರ ಒಪ್ಪುಂಡು ಗೊತ್ತಾಂಡ ಲೈಫ್ ಓಲ ಬರ್ತನ ನಮ್ಮ ಫೇಸ್ ಅಂತ ಅಂದ್ಕೋಡು ಗಿವ್ ಅಪ್ ಅಂತಾರಲ್ಲಿ ಒವೇ ಒಂದು ವಿಷಯ ಅಲ್ಲ ದೇಪನ ಕಷ್ಟ ಬಂದ ನಮ್ಮ ಸುಖ ಬರ್ಕೊಂಡು ಗೊತ್ತಾಡ ಕಷ್ಟ ಬಂದದ್ದು ನಮ್ಮ ಗಿವ್ ಅಪ್ ಅಂತಾರೆ ಬರಲಿ ವಾ ಜಾಗೆಡ್ ನಮ್ಮ ಇನ್ಸಲ್ಟ್ ಆದ ಕುಂತ್ಲ ಅವೇ ಜಾಗೆಡ್ ಹಾಕೊಡ್ಗಿ ಗೊತ್ತಾಡ ಅದಕ್ಕೋಸ್ಕರ ಏಪಲ್ಲ ಗಿವ್ ಅಪ್ ಮಾಡ್ಕೋಚಿ ನಿಕುಲು ಮಸ್ತ್ ಜನ ಒಂಜಿ ಟೆನ್ಷನ್ ಉಪ್ಪುನು ಅಪ್ಸೆಟ್ ಆಪಿನಿ ಡಿಪ್ರೆಷನ್ ಜಾಸ್ತಿ ಟೀನೇಜರ್ಸ್ ನಕ್ಲಿಗೆ ಜಾಸ್ತಿ ಇಪ್ಪುನು ಅಕ್ಲಿಗೆ ದೇಪಣ್ಣ ಅಕ್ಲಿಗೆ ಲೈಫ್ ಬಂಡದಾದಂದೇ ಗೊತ್ತಾಗಿನಿ ಬಕ್ಕ ಮ್ಯಾರೇಜ್ ಆಯ್ಬೇಕ ಸಂಸಾರ ಆಯ್ಬೇಕ ಜೋಕುಲ ಆಯ್ಬೇಕ ಜವಾಬ್ದಾರಿ ತರತ ಮಿತ್ತು ಪೂರ್ಣಂಗ ಐದು ತುಂಬ ಜೋಕುಲಾಟಿಗೆ ಉಪ್ಪುನು ಜೋಕ್ಲಿ ಕೆಲವದ ಟೀನೇಜ್ ದಕ್ಲೆ ಗೊತ್ತು ಪೂಜಿ ಏನ್ ಟೀನೇಜ್ ದಕ್ಲೆ ಸ್ಪೆಷಲಿ ಕನ್ಪುನಿ ನಿಕುಲ ಕಲ್ಪುನಂಚಿ ಒಂದು ಗಮನ ಕೊರ್ಲಿ ಅಂಚೆನೆ ಬಕ್ಕ ಜಾಬ್ ಪೋಂದಿತ್ತು ನೋಡ ಜಾಬ್ ಹುಡುಗ ಇತ್ತೆ ಪೂರ ಹೈಯೆಸ್ಟ್ ಟಾರ್ಗೆಟ್ ಉಪ್ಪುಂಡು ಟಾರ್ಗೆಟ್ ಅಚೀವ್ ಮನ್ಪುಲೆ ಬಕ್ಕ ನಿಕ್ಲಿಗೆ ಎಂಚಿನ ಫೋಕಸ್ ಎಂಚಿನ ಲೈಫ್ ಪಡೆಯರು ಐತ ಬಗ್ಗೆ ಮಾತ್ರ ಚಿಂತನೆ ಮನ್ಪುಲಿ ಅಕುಲ ಅಂಚೆ ಪಡೆರಿ ಮಕ್ಕಳು ಇಂಚೆ ಪಡೆರು ಅವು ಪೂರ ದಾದ ಯೋಚನೆ ಮನ್ಪುಜಿ ಖಾಲಿ ನಿಕ್ಲ ಫೋಕಸ್ ನಿಕ್ಲಿಗೆ ದಾದ ಪಡೆಯರು ಐತ ಬಗ್ಗೆ ಮಾತ್ರ ಡೈಲಿ ಅಫರ್ಮೇಷನ್ ಬರಲಿ ನಿಕ್ಲಿಗೆ ಎಂಚಿನ ಲೈಫ್ ಸಾಧನೆ ಮಾಡ್ತಾರಲ್ಲ ಐಕ್ ಅಫರ್ಮೇಷನ್ ಬಂತೇರು ನಿಕ್ಲಿಗೆ ಎಂಚಿನ ಲಾವುಡ ಅವೇನಂಚಿ ಡೈಲಿ ಅನ್ಪಂಡ ಮುರಣಿ 369 ಟೆಕ್ನಿಕ್ ಪಂದು ಕೊಡ್ತೇವೆ ಅವೇನೆ ಬರಲಿ ಅವೇನು ಬರೆಪಂದು ತಯಾರು ಪನ್ನಗ ನಿಕ್ಲಿಗೆ ಅವೇ ಬಕ್ಕ ಇದು ಪಾಸಿಟಿವ್ ಅದು ಅವೇ ಬರ್ಕೊಂಡು ನಿಕ್ಲ ಮೈಂಡ್ ಗೊತ್ತಾ ಹಿಂಗೆ ಅಂಚಾರು ಅವೇ ಅವು ಆಯ್ನೆಟ ಆಯ್ತ ಒಂದು ಇಂಟ್ರೆಸ್ಟ್ ದಿಪ್ಪುಜಿ ಗೊತ್ತಾಂಡ ಅವು ಆಯ್ನೆಟ ನಿಕ್ಲು ಮತ್ತೊಂದು ದಿಪ್ಪುಲಿ ಐತ ಬಗ್ಗೆ ಫೋಕಸ್ ಮತ್ತೊಂದು ಉಪ್ಪುಲಿ ಎಲ್ಲಿಗೆ ಏಜಿದ ಟೀನೇಜ್ ದಕ್ಲೆ ತಿಳುವಳಿಕೆ ಉಪ್ಪುಜಿ ಅದು ಗೊತ್ತಾಂಡ ತುಲ್ಲ ನಮ್ಮ ಅಪ್ಪೆ ಮನಕ್ಲೆ ಏದು ಸಮಯ ಒಂದು ಉಪ್ಪ ಎಜುಕೇಶನ್ ಆಗಿ ಕೊಪ್ಪ ಬಕ್ಕ ನಮ್ಮ ಮಕ್ಕಳ ಒಟ್ಟಿಗೆ ಪರ್ಮನೆಂಟ್ ಉಪ್ಪ ನಿಜ ಅಪ್ಪಗ ಜೋಕುಲು ಫೋಕಸ್ ಕೊಡ್ದು ಜೋಕುಲು ಡೆಡಿಕೇಶನ್ ಕೊಡ್ದು ಐತ ಮಿತ್ತು ಮನ್ಕೊಡು ಪೇರೆಂಟ್ಸ್ ನಮ್ಮ ಕಲ್ಪ ಬತ್ತುವ ಬಕ್ಕ ಅಕ್ಕಲ ಲೈಫ್ ಅಕ್ಕಲನೇ ಕೈ ಟುಪ್ಪುಂಡು ಎಜುಕೇಶನ್ ನಮ್ಮ ಕೊರ್ಪ ನಮ್ಮ ಕರ್ತವ್ಯ ಕೊರ್ಪಿರಿ ಪೇರೆಂಟ್ಸ್ ನಕ್ಲ ಮಾತ್ರ ಏತ್ ಜೋಕುಲು ಕಲ್ಪಿರ ಆತ ಮುಂಟ ಕಲ್ಪಲ್ಲಿ ನಿಕುಲು ಇತ್ತೆ ಪೂರ ಫೆಸಿಲಿಟಿ ಉಂಡದ ಜೋಕ್ಲಿಗೆ ಒಂದು ಎಜುಕೇಶನ್ ಲೋನ್ ಪೂರ ತಿಕ್ಕೊಂಡು ಸೊ ಜೋಕ್ಲಿಗೆ ಇಂಟ್ರೆಸ್ಟ್ ಇತ್ತು ನಾನು ಏತ್ ಕಲ್ಪಿರ್ತಿಲ್ಲ ಆತ ಕಲ್ಪಲ್ಲಿ ಪೇರೆಂಟ್ಸ್ ನಕ್ಲು ಬಕ್ಕ ಒಂಜಿ ರಿಕ್ವೆಸ್ಟ್ ಅನ್ಕೊಂಡು ಪೂರೆಲ್ಲ ಆ ಜೋಕುಲು ಕಲ್ಪನೆ ಏಜಿಡ್ ದಯಮಂತು ಬನ್ನಿ ಪಾರ್ಟ್ ಟೈಮ್ ಕಡಪುರಚಿ ಅದು ಕೆಲದಕ್ಲೆ ಪಾಪ ಮಜ್ಬೂರಿಡ್ ಪೋಪೇರು ಆಂಡಲ ಒಂಜಿ ಜೋಕುಲು ಒಂಜಿ ಅವು ಪನ್ಪಿರತ್ತ ಬಾಲ್ಯದ ಜೀವನ ಬಕ್ಕ ಏಪಲ ತಿಕ್ಕುಜಿ ಬಕ್ಕ 25 ವರ್ಷದ ಬಕ್ಕ ಕತ್ತೆಲ ಕನೆ ಒಂಜಿ ಪ್ರಾಯ ಮುಟ್ಟದ ದುಡಿಯರ್ ಬೆಂದ್ರೆ ಉಪ್ಪುಂಡು ಆ ಒಂಜಿ ಬಾಲ್ಯ ಜೀವನ ಉಂಡತ ಅಕ್ಲೇನು ಕಲ್ಪೇರ್ನಿ ಬಿಡೋಡು ಅಕ್ಲ ಗೊಬ್ಬುನ ಟೈಮ್ ಗೊಬ್ಬುಡು ಜೋಕುಲು ಅಂಚ ಎಂಕು ಯಾನ್ ಒಂಜಿ ಟೈಮ್ ಸ್ಟ್ರಗಲ್ ಮಂತೊಂದಿತ್ತೆ ಅಪ್ಪ ಪೂರ ಹೆಚ್ಚಿನ ಹಿಂಗೆ ಅಡ್ವೈಸ್ ಮಂತೀರಿ ಇವ್ರ ಮಗನು ಪಾರ್ಟ್ ಟೈಮ್ ಜಾಬ್ ಕಡಪುಲಿಂದ ಆಂಡ ಯಾನ್ ಕಡಪುದಿಸಿ ದಯಪಣ್ಣ ಏತೆ ಕಷ್ಟಪಡು ಆಂಡ ಇಂಕ್ಲೆ ಅಕ್ಲ ಒಂಜಿ ಟೀನೇಜ್ದ ಲೈಫ್ ಅಕ್ಲಿಗೆ ಒಂಜಿ ಪಣ್ಣ ಸ್ಟಡೀಸ್ ಗೊಬ್ಬುನ ಕತ್ತುನ ಅವೇನ ಕಳೆಯಂದು ಎಂಕುಲ ಕಡಪುರ್ತು ಅವು ಪೂರ ಬೊಡ್ಚಿ ಬಣ್ಣದ ಹೆಂಗೆ ಮಸ್ತ್ ಜನ ಅಡ್ವೈಸ್ ಕೊರಿಯರು ಇಕ್ಲೆ ಬಂಗೈತನ ಕಡಪು ಯಾನ್ ಕಡಪುಜಿ ದಯಪಣ್ಣ ಏತು ಬಣ್ಣಲ್ಲ ಅಪ್ಪೆನ ಹೃದಯ ಬಕ್ಕ ಅಕ್ಲ 25 ವರ್ಷದ ಬಕ್ಕ ಅಕ್ಲಿಗೆ ಎಂತೂ ಸ್ಟೂಡೆಂಟ್ ಆಗಿರ್ದು ಬಕ್ಕ ಜಾಬ್ಗೆ ಪೋಯರುಂಡೆ ಬಕ್ಕ ಜಾಬ್ ಪೋಯ್ಬೇಕ ಅಕ್ಲ ನೇಮಿತ್ತು ತರತೆ ಮಿತ್ತು ಬಾರ ಬರ್ಕೊಂಡು ಬಕ್ಕ ಬೆಂಡ್ರೆನಿ ಪ್ರಾಯ ಏನಿಟ್ಟರು ಗೊತ್ತಣ್ಣ ಸೊ ಅಕ್ಲ
ಆ ಒಂಜಿ ಬಾಲ್ಯನ ನಮ್ಮ ಕಳೆಯಂದ್ರ ಬಲ್ಲೆ ಈಕೆಯನ್ನು ಏತು ಬಂಗಾಣಲ್ಲ ರಟ್ಟು ಜೋಕ್ಲೆನ ಪಾರ್ಟ್ ಟೈಮ್ ಜಾಬ್ ಪೂರ ಕಡಪುದು ಜನ ಏತು ಬಂಗ ಇತ್ತನಲ್ಲ ಯಾನೇ ಆಣುಲೆಲ್ಲ ಫೇಸ್ ಮಾಡ್ತಿದ್ದೇನೆ ಅಂಚ ಪನ್ನೀರ್ ಮಸ್ತ್ ಜನ ಬಂದ್ಪೀರು ಪಾರ್ಟ್ ಟೈಮ್ ಜಾಬ್ ಗಡಪಲ್ಲ ಅಂಚೆ ಇಂಚ ಎಂಕ ಕಾಸಿನ ಇನ್ನತ್ತು ಜೋಕ್ನ ಒಂಜಿ ಬಾಲ್ಯದ ಉಂಡತ್ತು ದೇಪಂಡ ಯಾನ್ ಎನ್ನ ಜವನಾಟಿಗೆ ಎಂಕ್ ಎನ್ನ ಎಲ್ಲೇ ಪ್ರೈಡನ್ನ ಪೊಪ್ಪ ತೀರ್ಕೋತಿರತ್ತ ಐಡತ ಅಮ್ಮಗ ಯಾನ್ ಎನ್ನ SSLC ರಜೆ ವೇಸ್ಟ್ ಮಾಡ್ತದೆ ಕಾಲೇಜಿದ ರಜೆ ವೇಸ್ಟ್ ಮಾಡ್ತದೆ ಪ್ರತಿಯೊಂದು ರಜೆ ದಿಕ್ಕನಾಗ ಯಾನು ಪಾರ್ಟ್ ಟೈಮ್ ಜಾಬ್ ಹೋಗಿತ್ತೆ ಅಮ್ಮಗೆ ಹೆಲ್ಪ್ ಆಗುತ್ತೆ ದೇಪಣ್ಣ ಹೆಂಗೆ ಪ್ರತಿಯೊಬ್ಬರೆಲ್ಲ ಪರೊಂದಿತ್ತೀರಿ ಆಲ ಅಮ್ಮೆ ಜನ ಬಾಲೆ ಅಮ್ಮೆ ಜನ ಅವೊಂದು ಮಂಡಿ ಹಿಡಿತು ನಿಂಗೆ ಗೊತ್ತಾನೆ ಇಲ್ಲಿ ಒಪ್ಪನಾಗನೇ ಪೊಪ್ಪ ತೀರ್ಕೋತೀರಿ ಅಮ್ಮನಿಗೆ ಬಂಗ ಹೋಗ್ತದೆ ಯಾನ್ ಅಮ್ಮನ ಸ್ಟ್ರಗಲ್ ಯಾನ್ ತೂತೆ ಸೊ ಅಮ್ಮಗೆ ಬೆರಿ ಸಹ ಅದು ಯಾನು ಎನ್ನ ಸ್ಟಡೀಸ್ ದೊಟ್ಟಿಗೆ ಯಾನು ರಜೆ ತಿಕ್ಕನ ಜಾಬ್ ಹೋಗಿತ್ತೆ ಸೊ ಹೆಂಗೆ ಆಯ್ತು ನೆನಪುಂಡಿತ್ತೆಲ್ಲ ದೇಪಣ್ಣ ಹೆಂಗೆ ಗೊಬ್ಬನ ಏಜಿನ ಹೆಂಗೆ ಗೊಬ್ಬರ ದಿಕ್ಕದಿಚ್ಚಿ ಅಂಚೆ ಎನ್ನ ಪರಿಸ್ಥಿತಿ ಜೋಕ್ಲಿ ಬರಲ್ಲ ಈಗೋಸ್ಕರ ಏತ್ ಕಷ್ಟ ನಾನು ಜೋಕ್ಲಿಗೆ ಅಕ್ಕನ ಏಜಿಡ್ ಗೊಬ್ಬನ ಏಜಿಡ್ ಗೊಬ್ಬೋಡು ಕಲ್ಪುನ ಏಜಿಡ್ ಕಲ್ಪೋಡು ಬಕ್ಕ ಒಂದು ಬೆಂಪುನ ಉಂಡಿ ಅಕ್ಲಿ ಬಕ್ಕ 25 ವರ್ಷ ಬಕ್ಕ ಅಂಚೆ ಯಾನೈತೆ ಜಾಬ್ ಕಡಪುಲ್ಜೆ ಬಂದು ಮಸ್ತ್ ಜನ ಅಡ್ವೈಸ್ ಮಾಡ್ತೀರಿ ಜೋಕ್ಲೇನ್ ಕಡಪುಲ್ಲೆ ಕಷ್ಟ ಅಣ್ಣ ಪಂಡು ಯಾನ್ ಬೇಕು ಕಡಪುಲ್ಜೆ ಜನ ತುಲೆ ನಿಕಡ ಪಾತಿ ಬರ್ತದೆ ಒಂಜಿ ಕಟ್ಟ ಅಂಡು ಕಟ್ ಮಾಡ್ತದೆ ಬಕ್ಕ ಇಲ್ಲಿಗೆ ಟೀನೇಜರ್ ನಕ್ಲೆಗ್ಲ ಪನ್ಪಿನಿ ಅಪ್ಪೆ ಮನಕ್ಲೆ ನೀ ಪೊರ್ಲುಡು ತೂಲೆ ನಿಕ್ಲೆಗೋಸ್ಕರ ಅಕ್ಲು ಏತ್ ಸ್ಯಾಕ್ರಿಫೈಸ್ ಮಾಡ್ತೀರು ನಿಕ್ಲೆಗೋಸ್ಕರ ಏತ್ ಭಂಗ ಬರ್ತೀರು ಅಕ್ಲೆ ನಿಂಗೆ ಪೊರ್ಲು ಮಂತು ತೂಲೆ ಮೇಯ್ನ್ ನಮ್ಮ ಒಂದು ನಮ್ಗೆ ದೇವರ ಪಂಡ ಅಕ್ಕಲಿಗೆ ಮೇಯ್ನ್ ಅಪ್ಪೆ ಮನಕ್ಲೆ ಗೊತ್ತಾಂಡ ಗೊತ್ತೀನಿ 4 ವರ್ಷದ ಬಾರಿ ತೀರ್ಪೋತೀರಿ ಪೊಪ್ಪ ಇಂಚೆ ಎಂಕ್ ಪೊಪ್ಪ ಅಮ್ಮ ನನಗೆ ಬೇಜಾರಾಗ್ಕೊಂಡು ಗುಲಿಪೆರ ಬರ್ಕೊಂಡು ಬಕ್ಕ ಎಂಕೆ ಆನೆ ಸಾಂತ್ವನ ಮಂತು ಗೊತ್ತಾಂಡ ಅಂಚ ಪೊಪ್ಪ ಉಪ್ಪುನಾಗ ಪೊಪ್ಪ ಅಮ್ಮನಕ್ಲು ನಿಕ್ಲಗೈತಲ್ಲ ಉಪ್ಪುನಾಗ ಅಕ್ಲೇನು ರೆಸ್ಪೆಕ್ಟ್ ಕೊರ್ಲಿ ಅಕ್ಲೇನು ಪ್ರೀತಿ ಮನ್ಪಲಿ ಅಕ್ಲಿಗೆ ದಾದ ಬೋಡು ನಿಕ್ಲೆ ಸ್ಯಾಲ್ರಿ ಮಂತ್ಲಿ ಸ್ಯಾಲ್ರಿ ಅನ್ನಗ ಪೊಪ್ಪ ಅಮ್ಮನಕ್ಲಿ ಕೊಂಚ ಕಂತು ಕೊರ್ಲಿ ಏತು ಖುಷಿ ಹಾಕೊಂಡು ಹೋಗ್ತಾನ ಪಾಪ ಅಕ್ಲಿಗೆ ಒಂಜಿ ನಿಕ್ಲ ಸ್ಯಾಲ್ರಿ ಅನ್ನ ಕೊಂಚ ಪೊಪ್ಪ ಅಮ್ಮಗ ದಾಲ ದೆಟ್ಟು ಕೊರ್ಲಿ ಇದೇ ಇಡು ಖರ್ಚು ಮಂತು ನಿಕ್ಲಿ ಪೊಪ್ಪ ಅಮ್ಮನಕ್ಲಿ ಕೊಂಚ ದಾಲ ಕಂತು ಕೊರ್ಲಿ ನಿಕ್ಲ ಸ್ಯಾಲ್ರಿ ಅನ್ನಗ ಅನ್ನೋದು ಬಕ್ಕ ಕೇಳ್ನೆ ಅಮ್ಮನ ಪುರ ಕೇಳ್ನೆ ಅಮ್ಮ ಇಲ್ಲಿಗೆ ದಾದ ಇಷ್ಟ ಅಮ್ಮಗೆ ಸೀರೆ ಇಷ್ಟನಾ ತಿಂಡಿ ಇಷ್ಟನಾ ಅವೇನು ಕಂತು ಕೊರ್ಲಿ ಏತ್ತು ಖುಷಿ ಹಾಕೊಂಡು ಅಪ್ಪನ ಹೃದಯ ಗೊತ್ತಾಂಡ ಏರ್ಲ ಬೆಂಡ್ರೆ ಪೋಂದಿತ್ತಿ ನಕ್ಲು ಅತ್ತ ನನ್ನ ಸ್ಟೂಡೆಂಟ್ಸ್ ನಕ್ಲು ನಿಕ್ಲೆ ಪಾಕೆಟ್ ಮನಿ ಕೊರ್ದು ಪಿರ್ತ ಬಸ್ದು ರೈಟು ಚೂರು ಅಂತೆ ಒರಿಪಾದಿತ್ತಿನ ಕಾಸಿಡು ಅಮ್ಮಗ ರೋಸ ಅತ್ತ ನನ್ನ ಇಂಚಿನ ನನ್ನ ಅಮ್ಮನ ಫೇವ್ರೆಟ್ ತಿಂದ್ರೆ ನಾ ಕಂತು ಕೊರ್ದು ಅಮ್ಮನ ಮೋನೆಡೆ ಏತ್ತು ಖುಷಿ ಹಾಕೊಂಡು ಅಪ್ಪನ ಮೋಕೆ ಮನ್ಪಲಿ ಪೇರೆಂಟ್ಸ್ ನಕ್ಲೆ ಮೇಯ್ನ್ ನಮ್ಗೆ ದಾಲ ಹೆಚ್ಚಿಗೆ ಮೇಣ ಮೇಯ್ನ್ ಫಸ್ಟ್ ಬರ್ಪಿನ ನಮ್ಮ ಅಪ್ಪೆ ಮನಕು ಪುಟ್ಟಾದಿನ ಅಪ್ಪೆ ಮನಕು ಬಕ್ಕ ಬಾಕಿದಾಗಿ ಬರ್ಪಿನಿ ಅಪ್ಪೆ ಬಡವ ಬಾಜಿಲ್ ಕಟ್ಟುನಲ್ಲ ಅನ್ನತ್ತೆ ಜೋಕ್ಲೇನ್ ಪಾಪ ಎಡ್ಡೆ ಮಂತ್ ಸಾಂಕೋಲು ಒಂದು ಅಪ್ಪೆನ ಹೃದಯ ಗೊತ್ತಾನ ಪೊಪ್ಪ ಲಂಚಿನಿ ಪೊಪ್ಪನಕು ಪಾಪ ಏತೇ ಪರ್ಕಟ ಅಂಗಿ ಪಾಡ್ದಿದ್ನಲ್ಲ ಜೋಕುಲು ಎಡ್ಡೆಡು ಪೊಡ್ಪಣ್ಣದು ಏತ್ ಸ್ಯಾಕ್ರಿಫೈಸ್ ಮಾಡ್ತೀವಿ ಪೊಪ್ಪನ ಅದೇ ರೆಸ್ಪೆಕ್ಟ್ ಮನ್ಪಲಿ ಪೊಪ್ಪನಕು ಪಾಪ ಅಂಗಿ ಒಂಜಿ ಪಾಡ್ರೈತಿನಲ್ಲ ಜೋಕ್ಲಿಗೆ ಬೊಡಿತಿನ ಒಂಜಿ ಪರ್ಬವನ್ನಾಗ ಅಕ್ಲೇ ಬೊಡ್ಚಿದ್ ಮನ್ಪೇರು ಪಾಪ ಪೊಪ್ಪನಕುಲ್ಲ ಗೊತ್ತಾನೆ ರೆಸ್ಪೆಕ್ಟ್ ಕೊರ್ಲಿ ಪೊಪ್ಪನಕ್ಲಿಗೆ ತುಲೆ ಪದಪೆ ಸೊಪ್ಪು ಪೂರ ಕಟ್ ಮಂತದಾಂಡು ಕ್ಲೀನ್ ಮಂತದಾಂಡು ನಾನು ಒಂದೇ ತೊಂಜಿ ಮಂಪೆ ಬಣ್ಣದು ಬಕ್ಕೊಂಜಿ ಕಂಚಲಂಜಿ ತುಲೆ ಮಸಾಲ ವರೆಂಕ ಅದಿಯೇ ಒಂದೇ ತೊಂಜಿ 5 ಬಾರಿ ಶೋಕ್ ಹಾಕೊಂಡು ಮನಸ್ಸಿಗೆ ಅಂಚ ಮಗೆಲ್ಲ ಕಾಲೇಜಿಗೆ ಬರ್ರೆ ಉಂಡು 12:30 ಅವನು ಬರ್ತೀನಿ ನಂಗೆ ಆಂಡು ನನಗೆ ಮಶ್ರೂಮ್ ಮಸಾಲದ ಬಕ್ಕೊಂಜಿ ಪದಪೆ ಬಕ್ಕೊಂಜಿನಿ ಕಂಚಲದ ಫ್ರೈ ಶೋಕ್ ಹಾಕೊಂಡು ಅಂಜನೆ ಇತ್ತಂಗಿ ಮ್ಯಾನಿಫೆಸ್ಟೇಷನ್ ನಂಬರ್ನ ಪನ್ಪೆನ ಮಸ್ತ್ ಜನಕ್ಕೆ ಫೀಡ್ಬ್ಯಾಕ್ ಎಡ್ಡೆ ಬರೋದು ಎಡ್ಡೆ ಪಾಸಿಟಿವ್ ಕಮೆಂಟ್ಸ್ ಬರೋದು ಮಸ್ತ್ ಜನಕ್ಕೆ ಟ್ರೈ ಮಂತೊಂದುಲ್ಲೇರಿಗೆ ರಿಸಲ್ಟ್ ನಾನು ಅವೇ ಯಾರು ಪಂಡದ ಒಂದು 2 ವೀಕ್ಸ್ ಆಯ್ನತ 21 ಡೇಸ್ ಆರ್ 45 ಡೇಸ್ದೆಲ್ಲ ಚೇಂಜಸ್ ಬರ್ಕೊಂಡು ಚೇಂಜಸ್ ಬರೋದು ಹೆಚ್ಚಿನಕ್ಲಿಗೆ ಅವು ಕರೆಕ್ಟ್ ಯಾರು ಪನ್ನ ಮೆಥಡೇ ನಿಕ್ಲು ಫಾಲೋ ಮಂತದ್ದು ತೊಗೊಂಡಾಗ ರಿಸಲ್ಟ್ ಬರ್ಕೊಂಡು ನಿಕ್ಲಿಗೆ ಅಂಚ
ಇತ್ತೆ ತೂಲೆ ನಿಕ್ಲೆಗೊಂಜಿ ಆನೊಂಜಿ ಡ್ರಾ ಮನ್ಪೆರೆ ಪನ್ಪೆನ್ ತುಲೆ ಲೆಫ್ಟ್ ಹ್ಯಾಂಡೆಡ್ ಇಂಚ ತುಲೆ ಐಸ್ ಆಕೃತಿಡು ಡ್ರಾ ಮನ್ಪೋಡು ಗೊತ್ತಾಂಡ ಬ್ಲ್ಯಾಕ್ ಇಂಕಡ್ ಎಂಡ ಬ್ಲ್ಯಾಕ್ ಪೆನ್ ಇಜ್ಜಾಂಡು ಐಕ್ಯಾನ ಬ್ಲೂ ಇಂಕಡ್ ಬಂತದೆ ತುಲೆ ಐತ ಕಣ್ಣು ಉಂಡತ ಕಣ್ಣದ ಶೇಪ್ ಲೆಫ್ಟ್ ಹ್ಯಾಂಡೆಡ್ ಸೊ ನಿಕ್ಲಿಗೆ ಏರಾಂಡಲ ಒಂಜಿ ಬ್ಲ್ಯಾಕ್ ಮ್ಯಾಜಿಕ್ ಆತನಾಡ ಇಂಚಿನಾಂಡಲ ಒಂಜಿ ನೆಗೆಟಿವ್ ಎನರ್ಜಿ ಬುಡ್ದಿತ್ತನಾಡ ನಿಕ್ಲು ಹುಷಾರಿಜ್ಜಂದೆ ಆಪಿನಿ ಲೇಸಿನೆಸ್ ಆಪಿನಿ ಆತನಾಡ ನಿಕ್ಲಿಗೆ ಇಂಚಿನಾಂಡಲ ಒಂಜಿ ಲೈಫ್ ಲಾಸ್ ಆಪಿನಿ ಅಂಚೆ ಪೂರ ಇತ್ತನಾಂಡ ನಿಕುಲು ಉಂಡತ ಈ ಒಂಜಿ ಡ್ರಾ ಇಮ್ಯಾಜಿನ್ ಮನ್ಪೋಡು ದಾದ ಗೊತ್ತನ ಐ ಸೆಂಡ್ ಆಲ್ ದ ನೆಗೆಟಿವಿಟಿ ಟು ದ ಹೇಟರ್ಸ್ ಬ್ಯಾಕ್ ಪಂಡದು ಅವೇನೊಂಜಿ 5 times ಪನ್ನೆ ಐ ಸೆಂಡ್ ಆಲ್ ದ ನೆಗೆಟಿವಿಟಿ ಟು ಮೈ ಹೇಟರ್ಸ್ ಬ್ಯಾಕ್ ಅವೇನೇ ಒಂಜಿ 5 times ಪನ್ನೆ ಕನ್ನಡಡು ನಾನು ಎಲ್ಲ ನೆಗೆಟಿವಿಟಿಯನ್ನು ನಕಾರಾತ್ಮಕ ಶಕ್ತಿಯನ್ನು ನನ್ನ ಎನಿಮಿಗೆನೆ ಬ್ಯಾಕ್ ಹಿಂದೆ ಕೊಡ್ತಾ ಇದ್ದೇನೆ ಪಣ್ಣದು ಒಂದೊಂಜಿ 5 times ಪನ್ನೋಡು ಗೊತ್ತಾಂಡ ನೆಟೆ ಮಾತ್ರ ಡ್ರಾ ಮಂತದ್ದು ಪೋಡು ಕಣ್ಣದ ದೇಪಣ್ಣ ಹೆಚ್ಚಿನ ಕುಲ್ತೂಲೆ ನಿಕ್ಲೊಂಜಿ ಪ್ರತಿ ಒಂಜಿ ಮನುಷ್ಯಗಳೊಂಜಿ ಒರಿಯೆ ಪ್ರೋಗ್ರೆಸ್ ಅನ್ನಂಗ ತುಯ್ಯರಾಪುಜಿ ಅದಾಣಲೊಂಜಿ ಕುತಂತ್ರ ಮನ್ಪೇರ್ನೆ ತೂಪೇರು ಸೊ ಅಪಗ ನಿಕುಲೊಂಜಿ ಲೆಫ್ಟ್ ಹ್ಯಾಂಡ್ ಇಂಚ ಮಂತದ್ದು ಐಸ್ದ ಮಂತದ್ದು 5 days ಮನ್ಪುಲೆ ಏರು ಎಂಕ್ಲೆ ಮಲ್ದಿರ್ತಲ್ಲ ಅಕ್ಲೆಗೆ ರಿಟರ್ನ್ ಬೋರ್ಡ್ ಪಂಡದೊಂಜಿ ದಿನೊಟ್ಟು 5 times ಪನ್ನೆ ಅಂಚೆನೆ ಗೊತ್ತಾಂಡ ಒಂದು ಇತ್ತೆ ನಿಕ್ಲು ಒನಸನಗ ಕೈ ದೆಕ್ಕದು ಪೋಪುಂಡು ಗೊತ್ತಾಂಡ ದೆಕ್ಕದು ಬಂದಾಗ ಕೂಡ ಮನ್ಪುಲೆ ಐಸ್ ಅಂಚೆನೆ ಐಸ್ ಮಾತ್ರ ಬ್ಲ್ಯಾಕ್ ಇಂಕಡ್ ಅವಡು ಲೆಫ್ಟ್ ಹ್ಯಾಂಡೆಡ್ ಅಂಚೆ ಏರೆಗಾಣಲು ಒಂಜಿ ಜಲಸಿ ಪನ್ಪುನೊಂಜಿ ಉಪ್ಪುಣೆ ಏರೆಲ್ಲ ಒಂಜಿ ಎಡ್ಡೆನ 2 year ಆಪುಜಿ ಕೆಲದಕ್ಲ ಅಕ್ಲೆಂತು ಮನ್ಪುಜೇರು ಎತ್ತೋದಕ್ಲೆಲ್ಲ ಒಂಜಿ ಪ್ರೋಗ್ರೆಸ್ ಆಯ್ರ ಬಿಡ್ಪುಜೇರು ಅಂಚೆ ಉಪ್ಪುನಾಗ ನೆಗೆಟಿವಿಟಿ ಮಸ್ತ್ ಜನಕ್ಕೆ ಉಪ್ಪುಂಡು ಇತ್ತೆ ಪಣ್ಣ ಪ್ರತಿ ಒಂಜಿ ಇಂಚಿನಾಡಲ್ಲ ಮನುಷ್ಯರಿಂದತ್ತು ಎವಿಲ್ಲ ಇಲ್ಲ ಉಪ್ಪುಂಡು ಗೊತ್ತಾಂಡ ಅಂಚದು ಪುನಗ ಮುಂದೇನು ಉಂಡತ ಒಲ್ಪಡ್ದು ಬರ್ಪುಂಡು ನೆಗೆಟಿವ್ ಎನರ್ಜಿ ಅಕ್ಲೆಗೆ ಪಿರಬೋಡು ಪಂಡದು ಇಂಗ್ಲೀಷ್ ಅತ್ತನಾಂಡ ಕನ್ನಡ ಪಂಡ ಅಂಡು ಗೊತ್ತಾಂಡ ಕುಡೊಂಜಿ ನಂಬರ್ ಕೊಪ್ಪೆನು ಮ್ಯಾನಿಫೆಸ್ಟೇಷನ್ ನಂಬರು ಒಂದೇನು ನಿಕ್ಲು ಕಂಪ್ಲೀಟ್ ಅದು ಟ್ರಸ್ಟ್ ಮಂತದ್ದು ಮನ್ಪೋಡು ದಯಪಣ್ಣ ಒಂದೆಟ್ಟು 100% ಎಂಗೆ ರಿಸಲ್ಟ್ ಬರ್ಪುನುಂಡು ಈ ಒಂಜಿ ಸ್ವಿಚ್ ವರ್ಡ್ ನಂಬರ್ 43 days ಮನ್ಪೋಡು ಮನ್ಪುನಾಗ ಒಂಜಿ ಫೋಕಸ್ ಉಪ್ಪೋಡು ಎಸ್ ಎಂಕ್ ಯೂನಿವರ್ಸ್ ಎಂಕ್ ಹೆಲ್ಪ್ ಮನ್ಪುನು ಯೂನಿವರ್ಸ್ ಎಂಕ್ ಮಿರಾಕಲ್ ಮನ್ಪುನು ಯೂನಿವರ್ಸ್ ಎಂಕ್ ದೆತ್ತುಗೊರ್ಪುನು ಪಂಡದು ಆಂಡ ಪೋಪುನ ಸಾದಿ ಸೀದ ಉಪ್ಪೋಡು ಕರೆಕ್ಟ್ ಆದ ಉಪ್ಪುಲೆ ನಿಕುಲು ಪಕ್ಕ ಅಂಚೆನೆ ಒಂಜಿ ಯೂನಿವರ್ಸ್ಗೆ ಒಂಜಿ ಖುಷಿ ಆಪಲಕನೆ ಕುಡೇರಿಯಕ್ಲ ಹೆಲ್ಪ್ ಮಂತೊಂದು ಉಪ್ಪುಲೆ ಎಡ್ಡೆ ಕಾರ್ಯ ಮಂತೊಂದು ಉಪ್ಪುಲೆ ಆ ಒಂಜಿ ಮಿರಾಕಲ್ ನಂಬರ್ ಲೆಫ್ಟ್ ಹ್ಯಾಂಡೆಡ್ ಗ್ರೀನ್ ಇಂಕಡ್ ಬರೆಯೋಡು ತುಲೆ ಮುಲ್ಪ ಯಾನು ಮುರಣಿದ ಮಿತ್ತದಲ್ಲ ಒಂದೇನ ಮಿರಾಕಲ್ ನಂಬರ್ 52074118 ಲಾಸ್ಟ್ ಟೈಮ್ ಬಂದಿದ್ದು ಒಂದು ಮಿರಾಕಲ್ ನಂಬರ್ ನಮ್ಮ ಲೈಫ್ ಒಂದೇ ಪುಂಡು ಗೊತ್ತಾಂಡ ಸೊ ಯಾನು ಒಂದೊಂದು ಡೈಲಿ ಬರೆಯೊಂದುಲ್ಲೆ 72074118 ಫಸ್ಟ್ ಬಂದಿತ್ತದ ಇತ್ತದ ನಮಕ್ ಬೋಡಿತ್ತಿನ ಜಾಬ್ ತಿಕ್ಕೊಡಂಡ 72060532 ಒಂದೇನು 43 days ಮಂತ್ ತುಲೆ ನಿಕ್ಲೆಗೆ ಎಂಚಿನ ಜಾಬ್ ಎನ್ನೊಂದುಲ್ಲ ತುಲ ಅವೇ ಒಂಜಿ ಜಾಬ್ ನಿಕ್ಲೆಗೆ ಯೂನಿವರ್ಸ್ ಮಿರಾಕಲ್ ಟೈಪ್ ಮಂತ್ ಕೊರ್ಪುಂಡು ಆತೊಂಜಿ ಪವರ್ಫುಲ್ ಆದ ಯೂನಿವರ್ಸ್ ನಿಕ್ಲೆಗೋಸ್ಕರ ಬೇಲೆ ಮನ್ಪುಂಡು ಸೊ ನಿಕುಲದಾದ ಮನ್ಪುಂಡು ಆ ಯೂನಿವರ್ಸ್ದ ಮಿತ್ತು 100% ಟ್ರಸ್ಟ್ ಇದಿಲ್ಲ ಟ್ರಸ್ಟ್ ಇತ್ತನ ಮಾತ್ರ ಒಬ್ಬೇ ಒಂಜಿ ಆ ಒಂದಿನ ಮಿರಾಕಲ್ ಬೇಲೆಲ್ಲ ಅಪ್ಪು ಏನವೇ ಪಂಡ್ಯತ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ಗೆ ಯಾನ್ ಮುರಣಿನಿ ಟೆಸ್ಟ್ ಮನ್ಪುನಕುಲ ಆ ಬಾಕ್ಸ್ದ ಅವು ಅರೆಗೆ ತುಯ್ಯರ ತಿಕ್ಕದಿಂಗೆ ಗೊತ್ತಾಣ ಸೊ ನಿಕ್ಲೆಗೆ ಅವು ಒಂಜಿ ಮಿರಾಕಲ್ ಟೈಪ್ ಒಂಜಿ ಯೂನಿವರ್ಸ್ ನಿಕ್ಲೆಗೆ ಐತ ಒಂಜಿ ಬೇಲೆ ನಿಕ್ಲೆಗೆ ಮಂತ್ ಕೊರ್ಪುಂಡೆ ಸೊ ಒಂದೇನೊಂಜಿ 43 days ಮಂತ್ ತೂಲಿ ಅಂಚೆನೆ ಒಂಜಿ ಬುಕ್ಕುಡು ಬರೆನಗ ಅಫರ್ಮೇಷನ್ ಬರೆಲಿ ಎಂಚಿನ ಗೊತ್ತನ ಪ್ರೆಸೆಂಟೆನ್ಸ್ ಮಂತ್ ಬರೆಲಿ ಎನ್ನ ಇಷ್ಟದ ಬೇಲೆ ತಿಕ್ಕೊಂಡು ಎಂಗೆ ಎಡ್ಡೆ ಸ್ಯಾಲ್ರಿ ಬರೋನುಂಡು ಎಂಗೋಸ್ಕರ ಯೂನಿವರ್ಸ್ ಇತ್ತು ಹೆಲ್ಪ್ ಮಂತೊಂದುಲ್ಲೆರು ಯಾನು ಯೂನಿವರ್ಸ್ಗೂ ಡೈಲಿ ಯಾನು ಗ್ರ್ಯಾಟಿಟ್ಯೂಡ್ ಮನ್ಪೆ ಧನ್ಯವಾದ ಮನ್ಪೆ ಪಂಡದು ಯೂನಿವರ್ಸ್ನು ಪುಗಾರ್ದು ಬಕ್ಕ ನಿಕ್ಲೆಗೆ ಜಾಬ್ ತಿಕ್ಕು ನಂಚಿನ ಇಮ್ಯಾಜಿನ್ ಮಂತದು ಅವೊಂಜಿ ನಿಕ್ಲೆ ತಿಕ್ಕಿಲಕನೆ ಅವು ಕನೋಡು ಪಿಕ್ಚರ್ಡ್ ಕನೋಡು ಇತ್ತೆ ನಮ್ಮ ಪಿಕ್ಚರ್ ತುನಗೆ ಎಂಚ ಕುಂತಲ್ಲ ಅವೇ ಟೈಪ್ಡ್ ನಿಕ್ಲ ಇಮ್ಯಾಜಿನ್ ಮನ್ಪುಡು ನಿಕ್ಕುಲು ಎಂಚಿನ ಪಾಸಿಟಿವ್ ವೈಬ್ರೇಷನ್ ನಿಕ್ಲ ಮೈಂಡ್ ಕೊರ್ಪರು ಅವೇನೇ ನಿಕ್ಕುಲು ಆ ಒಂಜಿ ಬುಕ್ಕುಡು ಬರೆಯೋಡು ಗೊತ್ತಾಣ ಅವೇ ಒಂಜಿ ರಿಸಲ್ಟ್ ನಿಕ್ಲ ಲೈಫ್ ಮಿರಾಕಲ್ ಟೈಪ್ ಬರ್ಪುನ ಅಂದ ಆತದುಲಿ ಅಂದಂದಾಂಡ ಎನ್ನ ಒಂಜಿ ಖಂಡಿತವಾಗ್ಲೂ ಒಂಜಿ ಕಮೆಂಟ್ಸ್ ಬರ್ತದೊಂಜಿ ಪನ್ನೋಡು ನಿಕ್ಲು ಬರೆಯೋಡು ಎಸ್ ಎಂಕ್ಲೆಗ್ ತಿಕ್ಕದನ್ನು ಪಣ್ಣದು ಬಕ್ಕೊಂಜಿ ಗ್ರ್ಯಾಟಿಟ್ಯೂಡ್ ಮನ್ಪುರಂಜಿ ಮದಪುಚ್ಚಿ ನಿಕ್ಲೆದು ಆದಾನೊಂಜಿ ಹ್ಯಾಪಿನೆಸ್ ಯೂನಿವರ್ಸ್ ಕೊಟ್ಟು ನಾನು ಒಂಜಿ ಥ್ಯಾಂಕ್ ಯು ಯೂನಿವರ್ಸ್ ಒಂದು ಪನ್ನೆ
ಅಂಚನೆ ಏರಿಗ ಮಾತ 1111 ಪೂರ ತೋಜೊಂದು ಪನ್ಲೆ ದೇಪಣ ಒಂದು ಯೂನಿವರ್ಸ್ ಕನೆಕ್ಟ್ ಆದಿನ ಒಂಜಿ ಸಿಂಬಲ್ ಒಂಜಿ ನಂಬರ್ ಅವು ನಿಕ್ಲೆ ಕನೆಕ್ಟ್ ಆತನ ಪಂಡದು ಎಂಕಂತೂ 4 ಮೇಟ್ಲ 1111 ಮಿರರ್ ನಂಬರ್ ಬಕ್ಕ 1111 ಒಂದು ಪೂರ ನಿಕ್ಲು ಪೋಪಿನ ಸಾದಿ ಕರೆಕ್ಟ್ ಉಂಡು ಅರ್ಥ ಮಿರಾಕಲ್ ಟೈಪ್ ನಿಕ್ಲೆ ಯೂನಿವರ್ಸ್ ಕನೆಕ್ಟ್ ಆತ ನಿಕ್ಲೆ ಮಿರಾಕಲ್ ಟೈಪ್ ನಿಕ್ಲೆ ಒಂಜಿ ಒಂಜಿ ಅತ್ಯಾಶ್ಚರ್ಯಕರ ಆಯ್ನಂಚಿನ ಒಂಜಿ ಮಿರಾಕಲ್ ಮಂತೊಂದು ಪೋಪು ನಿಕ್ಲ ಲೈಫ್ ಸೊ ನಿಕ್ಕುಲು ಎನ್ನಿನ ಡಿಸೈರ್ಡ್ ಜಾಬ್ ನಿಕ್ಕುಲು ದಾದ ಜಾಬ್ ಎನ್ನುಲ್ಲರು ದಾದ ಐತ ಬಗ್ಗೆ ಪಂಡ ಯೂನಿವರ್ಸ್ಲ ನಿಕ್ಲೆ ಹೆಲ್ಪ್ ಅನ್ಪುನ ಐತ ಒಟ್ಟಿಗೆ ನಿಕ್ಕುಲು ಆ ಜಾಬ್ ಬೋಡ್ಪು ನಂಚಿನ ಒಂಜಿ ಪ್ರಿಪರೇಷನ್ ಮನ್ಪುಲೆ ಸಿದ್ಧತೆಲ್ಲ ಮನ್ಪುಲೆ ಬಕ್ಕ ನಿಕ್ಲಿಗೆ ಇಂಟರ್ವ್ಯೂ ಅಟೆಂಡ್ ಅನ್ನೋ ಒಂಜಿ ಕಾನ್ಫಿಡೆಂಟ್ ಇಜ್ಜಿನಂಡ ಮಿರರ್ ಎದುರು ಪೋದು ಉಂತುಲೆ ನಿಕ್ಲ ಆತ ನಿಕ್ಕುಲೆ ಎದುರುಡೆ ಗಟ್ಟಿ ಉಂತದ್ದು ಮಿರರ್ ಎದುರು ಪಾತಿರ್ಲಿ ಕೆಲದಕ್ಲೆ ಇಂಟರ್ವ್ಯೂ ಫೇಸ್ ಮನ್ಪುನ ಒಂಥರ ನರ್ವಸ್ ಉಪ್ಪುನು ಇಂಟರ್ವ್ಯೂ ಎಂಚ ಅಟೆಂಡ್ ಮನ್ಪುನ ಗಟ್ಟಿ ಪಾತಿರ್ಲಿ ಗೊತ್ತಾಂಡ ಗಟ್ಟಿ ನಿಕ್ಲೆ ನಿಕ್ಕುಲೆ ಎದುರು ಮಿರರ್ ಎದುರು ಗಟ್ಟಿಯಾದ ಪಾತಿಲ್ಲ ನಿಕ್ಲೆ ಸೆಲ್ಫ್ ಕಾನ್ಫಿಡೆಂಟ್ ಬರ್ಪುಂಡು ಗೊತ್ತಾನ ಹೊರಟು ಪಾತಿಲ್ಲ ಇಂಟರ್ವ್ಯೂಗೆ ಎಂಚಿನೊಂಡು ನಿಕ್ಲೆ ಇಮ್ಯಾಜಿನ್ ಮನ್ಪುಲೆ ಅಕುಲು ಬಾಸ್ ಎಂಚಿನ ಗೇಮಿರು ನಿಕ್ಲೆ ಇಂಟರ್ವ್ಯೂಗೆ ಎಂಚಿನ ಕ್ವಶನ್ ಗೇಮಿರು ಅಯ್ಯ ಗಟ್ಟಿಡೊಂಜಿ ಆನ್ಸರ್ ಮನ್ಪುಲೆ ಎದುರುಡು ಬಾಸ್ ಕೊಲ್ದಿನಿ ಎದುರು ಇಂಚಿಡಿ ನಿಕುಲ್ ಕುಲ್ತೀನಿ ನಿಕುಲ್ ಆಕುಲು ಎಂಚಿನ ಕ್ವಶನ್ಗೆ ಏನಂದ್ರೆ ಅವೇನು ಗಟ್ಟಿಡು ಪನ್ಲೆ ಗೊತ್ತಾಂಡ ಒಂದು ಕಾನ್ಫಿಡೆಂಟ್ ಲೆವೆಲ್ ಹೆಚ್ಚಾಪುನು ನಿಕ್ಲು ನಿಕ್ಕುಲೆ ಅಂಚ ಬಕ್ಕ ಆಕುಲು ಇಜ್ಜಿರು ಮುಕ್ಕುಲು ಇಜ್ಜಿರು ಗೋಲು ಏನು ಹಚ್ಚಿ ನಿಕ್ಲು ಒಂದು ಕುದುರೆಗೆ ಇಂಚ ಗೊತ್ತನ ಕುದುರೆಗೆ ಕಣ್ಣದ ಪಟ್ಟಿದ್ದೆ ಪಾಡ್ಬೇರಂದು ಪನ್ನಗ ಇಂಚ ಆ ಸೈಡ್ ಈ ಸೈಡ್ ಪಾಡ್ಬೇರತ್ತ ಐಕ್ ದೇ ಪಣ್ಣ ಡಿಸ್ಟ್ರಾಕ್ಟ್ ಆಯರ ಬಲ್ಲಿಂದ ಅಂಚಿಂಚಿ ತೂಯರ ಬಲ್ಲಿ ಪಣ್ಣದು ಐತು ಗೋಲು ಇಂಚಿನ ಎದುರು ಮಾತ್ರ ಪೋಪುನ ಸೊ ನಿಕುಲ್ಲ ಲೈಫ್ ಅಂಚ ಅಂಡ್ ಇಂಚ ಹಣ್ಣು ಪಣ್ಣದು ಐತ ಬಗ್ಗೆ ಥಿಂಕ್ ಮನ್ಪೊಚ್ಚಿ ಕೇವಲ ನಿಕ್ಲ ಗೋಲು ನಿಕ್ಲಿಗೆ ಎಂಚಿನ ಪಡೆಯರುಂಡು ಆ ವಿತ್ತ ಮಿತ್ತು ಮಾತ್ರ ಒಂಜಿ ಗೋಲ್ದಿಲೆ ಐತ ಎದುರು ಗೋಲ್ ದೀನ ಅವನತ್ತ ನಿಕ್ಲ್ಪ ಎನ್ನಿನ ಪೂರ ಒಂಜಿ ಮಿರಾಕಲ್ ಟೈಪ್ ಆವಂದು ಪೊಪ್ಪುನು ಒಂತೆ ನಿಕ್ಲ ಎಫರ್ಟ್ ಗುರುಬಲ ಯೂನಿವರ್ಸ್ ದೇವೇರು ಒಂದು ಪೂರ ಕನೆಕ್ಟ್ ಅನ್ನಗ ನಿಕ್ಲ ರಿಸಲ್ಟ್ ಉಂಡತ ಅವು ನಿಕ್ಲ ಎದುರುಪ್ಪುನು ಕಾಸದ ಅಭಾವ ಐತೆ ನನ್ನ ಕುಬೇರ ಜಾಕೆಟ್ ಉಂಡತ ಅಪ್ಪೋದು ಒಂಜಿ ಇಂಚಿನ ಒಂಜಿ ಬಾಕ್ಸ್ ಇಡು ಕಾಸು ಒಂಜಿ ಕಾಯಿನ್ಸ್ಲ ಹಾಪುಂಡು ಕಾಸು ಬಕ್ಕ ಒಂದು ಬೆಳ್ತಕ್ಕಿ ಬಕ್ಕ ಅರಿಶಿನ ಈತ ಪಾಡ್ದುಂಡದ ಕುಬೇರ ಜಾಗೆಡು ಲಾಕಡ್ ಪಾಡ್ದು ಬಿಡ್ಲೆ ಕಾಸು ಗ್ಯಾಪ್ಗಳ ಒಂದು ಕೊರತೆ ಪೂಜಿ ದನದ ಅಭಾವ ಪೂಜಿ ಅಂಚ ಕುಬೇರ ಜಾಗೆಡು ನಿಮ್ಮ ಅಂತ ತುಲೆ ಸೊ ಫ್ರೆಂಡ್ಸ್ ಇನ್ನಿಕೀತೆ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಂದ ಪುಚಿ ಅಂಚೆನೆ ಏನ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪುಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.